ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೋಲಾರ ಮಾತೆಲ್ಲ ಸೌತೆಲ್ಲರ ಬಂದ ಇನ್ನೊಂದಲ್ಲ ಏಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಜರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಾಡ್ಲಿ, ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ. ಜಿ ಅಂತೂಲೆ ಐತೆ ಇದೇ ಬಾರೆಗೆ ಆಯ್ನ ಕೈ ತಂದು ತೊಟ್ಟೆ ತಂದಿದ್ದೀನಿ. ಜಿ ಅನ್ ಬೊಚ್ಚವು ದಯ ಬುಡ್ಚವು ಇಪ್ಪಡತ್ ಬೊಚ್ಚವು ಈ ಬತ್ತವನು ಜಪಕ್ಕ ನೀನಲ್ಲ ತಟ್ಟಡು ಗಂಟಲ್ನೇ ಅನ್ಪತನು ಬೊಚ್ಚಂತ ಐಟ್ ದಾಲ ಇಜ್ಜಿ ಖಾಲಿ ಒಂದು 4 ಸೆಲ್ ఆయన ಇಲ್ಲಿ ಗೊಬ್ಬನ ಪೂರ ಬರ್ಪುನ ಟೈಮ್ ಪಾತ ಒಂದು ಪಿದಾಡ್ದೆ ನಿಂಗೆ ಅವಳು ಆ ತೊಟ್ಟೆಡು ಪಾಡ್ದು ಪಿದಾಡ್ದೆ ಬೊಚ್ಚಿ ಬಾಬಾವು ಅಲ್ಪ ಬೊಚ್ಚಿ ಇನಿಕ್ ಪತಂಡ್ರ ಅಜ್ಜಿ ಗೊತ್ತ ಎಂಕ್ ಅಲ್ಪ ಎಂಕ್ ಬಂದ್ರ ಕನಕ ಪತಂಡ್ರ ಪಾತವನು ಮೇಗೆ ఆయన ಐಟ್ ದಾಲ ಇಜ್ಜಿ ಇಟ್ ಸೆಲ್ ಗೊಬ್ಬುನ ಅವೇ ಪಣ ಗುಜಿರಿ ಹತ್ರ ಇನ್ನ ಪೂರ ಐಟಮ್ ಪೂರ ಪಾತೊಂದು ಇದಾಡ್ತೇನೆ ದೂರ ಬೋಪುನ್ ನಮ್ಮಿತ್ತೆ ಈಗಲು ಇಂಚೆನೆ ತಿರ್ಗೊಂಬರ್ಕಂದು ಇದಾಡ್ನಿ ಗ್ಯಾಸ್ ಬಂದುಂಡ ತಿಳಿ ಬೇಪಂಡ ಅವರು ನೆನಪಾಬುಜದು ನಮ್ಮ ಅಡಿಗೆ ಮಲ್ತದ್ದು ಚಾಲೆ ದೀಪ ಒಂದು 25 ಸರ್ತಿ ತೂಪೆ ಬಂದುಂಡ ಚಾಲುಂಡ ಬಂದುಂಡ ಒಂದು ಪಲಕಿ ದೇವ ಹೋಗ್ಕೊಂಡ ಒಂದು ಟೆನ್ಷನ್ ಬೇರೆಗೆ ಬೇರೆ ದೀಪ ದೀಪ ಫ್ಯಾನ್ ಬಂದ್ ಮಾಡ್ತಾರೆ ಅಂಚ మన పోపును చెప్పలు పడలే దాదా పండేను పన్పున నెమ్మదది పోయే రక్షాబంధన అంಚ ಜಿಯಾನಗ ಚಿನ್ನಿಮ್ಮ ಇಂಕ್ಲೇನ ರಕ್ಷಾಬಂಧನ ಕಟ್ಟುವುದು ಅಲ್ಲಿ ದಾಲ ಗಿಫ್ಟ್ ತೆತ್ತೊನ್ಗ ಪಂದು ಪೋಂದುಲ್ಲ ತೂಕ ಏನ ಅಂದ್ ದಾಲ ಜಾಸ್ತಿ ದತ್ತು ಕಮ್ಮಿ ರೇಟ್ ದಾಲ ತೂನ್ ಬತ್ತ ಪಂದು ಎನ್ನೊಟ್ಟು ಶೋನ್ ಬರೋದು ಲಿಂಕ್ ನೆಟ್ಟದ ಸಾದಿ ಪುರ ಗೊತ್ತುಜ್ಜಿ ಪೋಪುನ ಪುರ ఒక ಓಲ್ ಪೋಯಂಡ ಪಂದು ನಾಲ್ನ ಪುರ ಕೆಲಸ ಇಬ್ಬಕ್ಕೆ ಇತ್ತ ತಿದಾಡ್ನಿ ಅಲ್ಲಿದ್ದ ತಿರ್ತು ರೆಡಿ ಆತೋಲಿಗೆ ಬಲೆ ಮಾಮಿ ಪಂದು ಫೋನ್ ಮಲ್ತೋಳು ಅಂಚೈತ ಪೋಂದುಲ್ಲ ತೂಕ ಪೋನ ವಿಡಿಯೋ ಮಲ್ಪರಂಡ ಮಲ್ಪೆ ಇಜ್ಜಿಂದ ಇಜ್ಜಿ ತುಲ ಆಯ್ನ ಕುಸ್ತಿ ಶುರುವಾಣು ಪೋಂದಿಲ್ಲ ಶೋನೆಲ್ಲ ಬರ್ತದೆ ಬಿರಿಯಾನಿ ಮುಗ್ಗುಂದೆ ಎಂಕಂದು ರಸ್ತೆ ದಾಲ ಮಾರ್ಕೆಟ್ ಚಿನ್ನಿಮ್ಮ ಕೊಡ್ತಾರೆ ರಕ್ಷಾಬಂಧನ ಕಟ್ಟಾಗ ಆ ಟೈಮಲ್ಲಿ ವಿಡಿಯೋ ಮಾಡ್ತಾರೆ ಸೈನ ಗೊತ್ತಾಗ್ತದೆ ಈಗಲೂ ಮಾರ್ಕೆಟ್ ಹೋದ್ ಬತ್ತ ಜಿಯಾನಿಗೊಂದು ಡ್ರೆಸ್ ಚೇಂಜ್ ಮಾಡ್ತೆ ಊಲ ಡ್ರೆಸ್ ಕೊಡ್ತಿದ್ದೆ ಹಾಗೆ ಈಗ ರಕ್ಷಾಬಂಧನ ಕಟ್ಟಾರ ಅಂತ ತಿಟ್ಟು ಬಾರುಂಡು ಏನವರ ಬತ್ತದ್ದು ಜಿಯಾನಿಗೆ ಡ್ರೆಸ್ ಪೂರ ಚೇಂಜ್ ಮಾಡ್ತೇನೆ ದಾದ ಪಂಡ ಮಾರ್ಕೆಟ್ ವಿಡಿಯೋ ಮಾಡ್ಕೊಂಡು ನಿನ್ನೆ ಅವಳು ರಶ್ ಕಾರ್ ಪಾಡ್ರ ಹಾಕುಜಿ ಒಂದು ಜಿಯಾನನ ಪತೊಂಡ್ರಲ್ಲಿದ್ದಾನತ್ತೆ ಜಿಯಾನನು ಶೋನ್ ಪತೊಂಡು ಬೊಕ್ಕ ನಡಪರ್ನ ಆತ ರಶ್ಶಿನಿ ರಕ್ಷಾಬಂಧನ ಅಂಚ ಮಸ್ತ್ ರಶ್ ಪೂರ ಇತ್ತೇನೆ ಮಾರ್ಕೆಟ್ ಅಂಚಕ್ಕೆ ವಿಡಿಯೋ ಮಲ್ಪಾರ ಪೋಯ್ತು ಅಂಚಲ್ಲ ನಾನು ವಿಡಿಯೋ ಕಾಡ್ದೈತೆ ಅಂಚ ಈಗ ನಾನು ಜಿಯಾನನು ಪೋಡು ಜಿಯಾನಗೊಂದು ಬಾಲ್ ಪತ ಅತ್ತ ಅಲ್ಪ ಶುರು ಮಾಡ್ತೆ ಗೊಬ್ಬುನ ಅಂದು ಖಾಲಿ ಒಂದು ಬಾಲ್ ಪತ ಬರ್ತೇನೆ ಬೊಕ್ಕ ಆಯ್ನ ಶೋನ್ ಹಾಕ ಒಂಚಿ ಚೇಷ್ಮದ ಎತ್ತು ಬರೆಯೋದು 2 ಜನಕ್ಕೆ ಒಂಚಿ ಏರಿದ್ದು ಚೇಷ್ಮದ ಎತ್ತು ಬರೆಯೋದು ಅಂಚ ತೂಕ ಇತ್ತ ರಕ್ಷಾಬಂಧನ ಕಟ್ಟಾರ ಅವನಿಗೆ ಜಿಯಾನಿಗೆ ಈಗಲೇನ ಚಿನ್ನಿಮ್ಮ ರಕ್ಷಾಬಂಧನ ಕಟ್ಟುಬೋದು ತೂಕ ಏನ ಅಂದು ಎಂಚ ಕಟ್ಟವೆ ಅಂದು ಏನ ಅಲೋ ಅಲೋ ಈಗ ಐತೆ ಹೋದ್ ಬರ್ತನ ಚೈನ ಚೂರು ಜಾಸ್ತಿ ಆಗ್ತಾನೆ ಕಿರಿಕಿರಿ ಐತೆ ಸೆಕೆಲ ಒಂದುಂಡು ಇತ್ತ ಬರ್ತಿದ್ದೆ 1 ಕಿಲೋಮೀಟರ್ ನೀರು ಮಾತ್ರ ಕಮ್ಮಿ ನಾವು ಫ್ರೆಂಡ್ಸ್ ನಾನು ತಿರ್ತು ಬೋನ ತಿಕ್ವೇನು ಒಂದು ಫೋನ್ಲ ಬರ್ತೇನೆ ಅಣ್ಣನ ನಾನು ಬೊಕ್ಕ ತಿಕ್ವೇನು ಈಗಲೇನ ಚಿನ್ನಿ ಮಲ್ಲ ಅಣ್ಣನ ಕುಲೊಂದೇರು ಅಣ್ಣನ ಹಾಕ್ಲಿಗೆ ರಕ್ಷಾಬಂಧನ ಕಟ್ಟರೆಗೆ ಚಿನ್ನಿ ಮಂಚ ರೆಡಿ ಆಗ್ತೇನೆ ಇಂಕ್ಲೇನ ಚಿನ್ನಿ ಮಾಗ ಅಂಡ ಶೀತ ಇಂಕ್ಲೇನ ಚಿನ್ನಿ ಮಾಗ ಒಂದೇ आता शोनो चिनी मागु सीता बस
ಶೋನು ರೆಡಿ ಮಾಡ್ಕೊಂಡು ಅಕ್ಲೇನು ನಿಕ್ಲಿ ಇಪ್ಪಡಿ ಚಿನಿಮಾ ತೊಂದ್ರೆ ಅಲ್ಲ ಮುಲ್ತಲೆ ಚಿನಿಮಾ ಮುಲ್ತಲೆ ಮೂಲು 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 ಮುಲ್ತಲೆ ಮೂಲು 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 ಚಿನಿಮಾ ಮೂಲು ಅಲ್ಲ ಮೂಲು ಅಲ್ಲ ಮೊಬೈಲ್ ತಲೆ ಮೊಬೈಲ್ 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 ಅಲ್ಲ ಹೌಲು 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 ಶೋನ್ ಅಂತಲೆ ಜೋಕಲ್ಲ ತೆಂಕಲನೆ ಎಲ್ಲಿ ಹಾಕೋ ಬಾಲ ವಿಡಿಯೋ ದೆಪ್ಪನೆ ಇಟ್ಟಲ್ಲಿ ಬಿಸಿ ಆಗ್ತದೆ ವಿಡಿಯೋ ಫೋಟೋ ಅವನು ಕಲ್ಪರವಂತೆ ಚೀನಿಮಾ ಮುಲ್ತುಲಲೆ ಚೀನಿಮಾ ನಂಗೆ ತುಲೆ ಚೋಕೊಂಡು ಚೀನಿಮಾ ನಂಗೆ ಇನ್ನು ಅಲ್ಲಿ ಮೂಡುಡಿಜ್ಜೋರು ಅಂತ ಶೀತಾಪುರ ಅದು ಇತ್ತ ರಕ್ಷಾಬಂಧನ ಕಟ್ಟಾರ ಪುರ ತಯಾರ ಒಂದುಂಡು ಅಂದ್ ಚಿನಿಮಾಗ ಇನ್ನು 2 ಜನ ಅಣ್ಣನ ಹಾಕಲಿಲ್ಲ ಅದಕ್ಕೋಸ್ಕರ ರಕ್ಷಾಬಂಧನ ಕಟ್ಟಲು ಮತ್ತೆ ಚಿನಿಮಾ ಈಗ ಏನ ಮಲ್ಪು ನಾವು 2 ಜನ ಇನಿ ತಂಗಿಗೆ ಏನ ಮಲ್ಪಾರ ಹೋಗ್ಬೋಡು ಜಿಯಾನ್ ಸ್ವೀಟ್ ದ ಬಾಕ್ಸ್ ತೀಯ ಈಗ ಲೆತವತ್ತೆ ನಾನು ಕೊಪ್ಪೇರು ಇತ್ತ ತೂಕ ರಕ್ಷಾಬಂಧನ ಎಂಚ ಕಟ್ಟುವೇರು ಬಂದು 2 ಜನ 2 ಜನ ಕಟ್ಟುನತ್ ಚಿನಿಮಾ ಇಂಕ್ಲೇನ ಅಣ್ಣನ ಅಕ್ಲಿಗೆ ಎಂಚ ಕಟ್ಟುವೇರು ಬಂದು ತೂಕ ಸ್ವೀಟ್ ಸ್ವೀಟ್ ನೀನು ಕಟ್ಟಲೆ ಶುರುಕು ಚಿರುಗುಲು ಕೊಟ್ಟೋಡು ಈ ರೇಗ್ಲ ಕಟ್ಟೆರ ಸ್ವೀಟ್ ಕೊಡ್ತೇರಿ ಜಿಂಡ ನೀನ್ ಕೈ ಕೊರ್ಲೆ ಶೋನ್ ಚೂರ್ತಿರವಲ್ಲ ಇರೆಗಳುಂಡು ಇರ್ನಲ್ಲ ದತ್ತೊಂದಿಲ್ಲ ಅನ್ನ ಬರ್ಚಿ ನಿಂಗೆ ಕೊಲ್ಲೆ ಶೋನು ಬಾಬುಗು ಇಂಚ ಒಂದೇ ದೆಪ್ಪಲೆ ಒಂದೇ ಚೂರು ಚೂರು ದೆಪ್ಪು ಕೈ ಇಟ್ಟು ಚೂರು ದೆಪ್ಪು ಒಂದೇ ವೆರಿ ಗುಡ್ ಜಿಯಾನಿಗೆ ರಕ್ಷಾಬಂಧನ ಕಟ್ಟೋದಲ್ಲಿ ಮೂಲ್ದಲೆ ಚಿನ್ನಿಮಾ ಅಂತಲೆ ಚಿನಿಮಾ ಮೂಲ್ತಲೆ ಏರ್ ಚಿನಿಮಾ
अन्नेना अन्न राखी कट्टुना थैंक यू बल्ले थैंक यू किस्कोरಡು चिन्नी मैग शेक हैंड कोल्ले वा किस्कोल्ले चिन्नी मैग किस्कोल्ले वा नन्ना स्वीट कोल्ले हग हग मल्प्ले वा ಸ್ವೀಟ್ ಕೊಲ್ಲೆ ಅನ್ನಾಗ ಒಂದು ಕೊಲ್ಲೆ ಒಂದೇ ತಿನ್ಪಲ್ಲೆ ನಿಮಗೆ ಒಂದು ಚೂರ್ ಬಾಬು ಚೂರ್ ಒಂದು ಚೂರ್ ಬಸ್ ನಿಮ್ಮಿ ವೆರಿ ಗುಡ್ ಅವು ಕೊಲ್ಲೆ ತೊಟ್ಟೆ ಕೊಲ್ಲೆ ಚಿನ್ನಿ ಮಗ ಒಂದು ತೊಟ್ಟೆ ಕೊಲ್ಲೆ ಒಂದು ಇಂಚು ಕೊಲ್ಲೆ ರಟ್ಟು ಕಟ್ಲೆ ಕೊಲ್ಲೆ ತಂಗಿದೆ ತೊಲ್ಲೆ ಬಲ್ಲೆ ವೆರಿ ಗುಡ್ ರಾಖಿ ಕಟ್ಟದಾಂಡ್ ಬೊಕ್ಕ ದಾದ ಬಣ್ಣ ಮಾತೆರಿಗಳ ರಕ್ಷಾ ಬಂಧನ ಶುಭಾಶಯ ಪನೊಂದು ಬೊಕ್ಕ ಅಣ್ಣಗೆ ನನ್ನಾಗ ವಿಡಿಯೋದ ಮುಖಾಂತರ ಪನ್ಪೆ ಅಣ್ಣ ರಕ್ಷಾ ಬಂಧನ ಶುಭಾಶಯ ಪನ್ಪೆ ಇರೇಗ್ಲ ಫೋನ್ ಮಲ್ತ ಪಂಡೆ ಅಂಡ ವಿಡಿಯೋದ ಮುಖಾಂತರ ಕೂಡ ನರೆ ಪನೊಂದುಲ್ಲೆ ಅತ್ತ ಚಿನ್ನಿಮಾ ಪಲ್ಲೆ ಮಾತೆರಿಗಳ ರಕ್ಷಾ ಬಂಧನದ ಶುಭಾಶಯ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಹ್ಯಾಪಿ ರಕ್ಷಾ ಬಂಧನ ಅತಿಗೆಲಲ್ಲಿ ಅಲ್ಲ ಮಕ್ಕಳು 2 ಜನ ಸ್ವೀಟ್ ತಿನ್ನೊಂದಿಲ್ಲ ಎಂಕೊಡ್ಜೆ ನೀ ಸ್ವೀಟ್ ಎಂಕೊಂಡು ಎಂಕ ರಕ್ಷಾ ಬಂಧನ ಲೆಜ್ಜಿ ತುಲೆ ಚಿಕ್ಕಮ್ಮಗ ನಾಲೆಜ್ಜಿ ಥ್ಯಾಂಕ್ ಯು ಇದ್ರೆ ಮಾಗೆ ಕೊರಿಯೆ ಸ್ವೀಟ್ ಅದು ಇಂಥ ರಕ್ಷಾ ಬಂಧನ ಮುಗ್ಗಿನ ಎಂಕ್ಲಿನ ಅಟ್ಲೈತೆ ಮರ್ತು ಹೋಗಿ ನಾವು ನಿಮಗೊಂದು ಸೀತಾಪುರ ಉಂಡ ತಂಚ ಅರ್ಜೆಂಟ್ ಒಂದು ರಕ್ಷಾ ಬಂಧನ ಕಟ್ಟಾಯಿ ಚಿನ್ನಿಮನ ಗಿಫ್ಟ್ ಅದುಲೆ ಚಿನ್ನಿಮ ಬತ್ತದನ ಗಿಫ್ಟ್ ಎಂಕ್ಲೆನ ಚಿನ್ನಿಮಾಗ ಚೋಕುಂಡ ಚಿನ್ನಿಮ ಬಿತ್ತು ಹೋಗಲ್ಲ ಚೋಕುಂಡ ಚಿನ್ನಿಮ ಮುಲ್ತುಲೆ ಚಿನ್ನಿಮ അല്ലെ ഇതാ നട്ബഡാവുന്നുണ്ട് എങ്കിലെന്നെ ചിന്നി മെഞ്ചത് വെച്ചുവല്ലോ അത് അങ്ങി Kay deple. Ayo. Mode. Anchu mode. Wo. Now the Raksha Bandhan candle varna. More carded. Ashwini carded. ಜಿಯನ್ನ ಗಿಫ್ಟ್ ಅಂತೀಯಾರು ಜಿಯಾನ ಟೊಪ್ಪಿಲ ಅಂಗಿಲ ಕೊರ್ತನು ಚಿನ್ನಿಮಾಗ ಇತ್ತೆ ಒಂದು ನಿಯನ್ನ ಗಿಫ್ಟ್ ನಿಯಾನು ಶೂ ಕೊರ್ತನು ಅವು ಬೊಕ್ಕದೆತ್ತೊನ್ನಿ ಪಂಡ ಮರ್ದು ಬಾರೆತ್ತನ ಆ ಟೈಮ್ ಹುಡುದು ಎತ್ತೊಂದುನು
ನಿಖಿಲ್ ನನ್ನನಗ್ಲೆ ಪೂರ ರಕ್ಷಾಬಂಧನ ಕಟ್ಟಿದಾರ ಬೊಕ್ಕ ಏನು ಪೂರ ಗಿಫ್ಟ್ ತಿಕ್ಕೊಂಡು ಬಂದು ಕಮೆಂಟ್ ಮಲ್ತ ಪನ್ಲೆ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ನಿಖಿಲ್ನ ಪೂರ ಕಮೆಂಟ್ಲೇನು ಓದಾರೆ ಎಂಕ್ ಮಸ್ತ್ ಪಂಡ ಎಡ್ಡೆ ಕಮೆಂಟ್ಸ್ ಪಾಡುವಾರು ಅಂಚೆ ಮಸ್ತ್ ಖುಷಿ ಆಪುಂಡು ಮಾತೇರೆಗ್ಲ ಥ್ಯಾಂಕ್ ಯು ಪನ್ಪೆ ಬೊಕ್ಕ ಏನ ಪಂಡೆ ಯಾನ್ಲೆ ನನ್ನ ರಕ್ಷಾಬಂಧನ ಕಟ್ಟಿದೆ ಎನ್ನ ಅಣ್ಣೆಲ್ಲ ಎಂಕ್ಲೆ ಪಾರ್ಟಿ ಪೂರ ಕೊರ್ದಿತ್ತೆ ರಾಂಡೆ ಎಂಕ್ ವೀಡಿಯೋ ಮಲ್ಪರ ಆದಿತ್ತಿಜಿ ನಾನು ಊರಿಗೆ ಹೋದಿತ್ತೆ ತನ್ನನೊಟ್ಟಿಗೆ ಆ ಟೈಮ್ ಎಂಕು ಮೆಗ್ದಿನಕ್ಕೆ ಪೂರ ಸೇರ್ದು ಕಟ್ಟಿದೇನು ಮುಂದಿತ್ತೆ ರಕ್ಷಾಬಂಧನ ಕಟ್ಟಿ ಬೊಕ್ಕ ಇಲ್ಲಡೆ ಬರ್ತದೆ ಜಿಯನ್ನ ಕೆಲಸ ಪೂರ ಇಲ್ಲದೆ ಪೂರ ರಾಶಿ ಪಾಡ್ದು ಕುಲ್ದೆ ಅಂಚ ಫ್ರೆಂಡ್ಸ್ ಇನ್ನಿತ್ತ ವೀಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ನಿಕ್ಲೆಗೆ ಒಂಜ್ ವೇಳೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ನಿಕ್ಲೆ ಸಪೋರ್ಟ್ ಏಪಲ ಇಪ್ಪಡು ಬಂದು ಇನ್ನಿತ್ತ ವೀಡಿಯೋನ ಇಡೆಗೆ ಎಂಡ್ ಮಲ್ತಂದು